ಮಾತೆಲ್ಲ ಏನು ಚೊಲ್ಲರು. ಸೊ ಮಾತೆಲ್ಲ ಸೌಖ್ಯ ಪಂದ್ ಎನ್ನುವೆ ಇನಿ ದಾದ ಪಂಡಂದು ಎನ್ನ ಮಂಡೇ ಲಾಗ್ ಆದಪ್ಪುಂಡು. ಸೊ ಮಂಡೇ ಕಾಂಡಿರ್ದು ಲಾಗ್ ಸ್ಟಾರ್ಟ್ ಮಂತೊಂದುಲ್ಲೆ ದಾದ ಪಂಡ ಆಲ್ರೆಡಿ ಲೇಟ್ ಆತನ ಇನಿ ಆಚೆ ಗಂಟೆ ಕರೀದುಂಟು ಲಕ್ಕನಗನೆ ಕೋಡೆ ಸಂಡೇ ಆದಿನಿ ಲಕ್ಕೆರೆನೆ ಉದಸಿನಾಪಿನಿ ದಾದ ಪಂಡ ಮೌಲ್ಯಗಿತ್ತೆ ಸ್ಕೂಲ್ಗೆ ರೆಡಿ ಮನ್ಪುನನೆ ಕಷ್ಟ ದಾದ ಪಂಡ ರಡ್ ತಿಂಕುಲು ರಜೆ ಇಟ್ಟು ಗೊತ್ತಾಯಿಜಿ. ಸೊ ಆರಾಮಡು ಒಂಚೂರು ಮಂತೊಂದಿತ್ತೆ ಕಾಂಡೆದ ಮಾರ್ನಿಂಗ್ದ ಪೂರ ಬೇಲೆ ಪೂರ ಮೆಲ್ಲಾನೆ ಆವೊಂದಿತ್ತಂಡು ಆಂಡೈತೆ ಸ್ಕೂಲ್ ಸ್ಟಾರ್ಟ್ ಆತನತೆ ಕರೆಕ್ಟ್ ಟೈಮ್ಗೆ ಆವಡು ಅಲ್ಲಿಗೆ ಸ್ಕೂಲ್ಗೆ ಪೋವನ ಟೈಮುಡು. ಸೊ ಇನಿ ದಾದ ಪಂಡ ಕಜಿಪ್ಪುಲ ಇಜ್ಜಿ ಅಲ್ಲಿಗೆ ಟಿಫಿನ್ ಕೊನಿಯಾರೆ ದಾದ ಪಂಡ ಸಂಡೇ ಎಂಕ್ಲು ಪಿದೈ ಪೋದಿತ್ತು ಅಂಚ ಬನ್ನಾಗ ಲೇಟ್ ಆದಿತ್ತು. ಸೊ ಎಂಕ್ಲು ಆ ಬನ್ನಾಗ ಪಿದೈರ್ದೆ ಪತ್ತೊಂದು ಬತ್ತಿತ್ತ ಕಜಿಪ್ಪು ಅಂತೆ ಅಂಚ ಅದು ಇನಿ ಮನ್ಪೊಡಿತ್ತೆ ಕಾಂಡೆರ್ದು ಸ್ಟಾರ್ಟ್ ಮಂದೆ ತೂಲೆ ಕೋಡೆ ಕಂದಿನ ತೌತೆ ಇತ್ತುನ ಅಂಚ ಅವೇನು ದಾದ ಮನ್ಪುನ ಐಕ್ ದಾದ ಬೆರಕೆ ಪಾಡ್ದು ಮನ್ಪುನು ಪಂದು ಕೇರೊಂದಿತ್ತೆ ಹಸ್ಬೆಂಡ್ ಇಡ ತೊಗಡು ಸಲೈ ಪಾಡ್ಗನ ಅಂದು ತೊಗಡು ಸಲೈ ಪಾಡ್ನ ಬುರ್ಚಿಗೆ ಐಕೋಸ್ಕರ ಏನು ಕಡ್ಲೆ ನೀರು ಪಾಡ್ದಿತ್ತೆ. ಸೊ ತೌತೆಗೆ ಕಡ್ಲೆ ಸೂಟ್ ಆಪುಜಿ ಅಂದು ಬಂದಿರು ಕಾಂಡಲ ಏನು ಫಸ್ಟ್ ಟೈಮ್ ಕಡ್ಲೆ ಪಾಡ್ದು ಮನ್ಪುನು ತೂಕ ಇಂಚಾಪುನ ಒಂಜಿ ಕಜಿಪು ಖಾಲಿ ತೌತೆ ಬುರ್ಚಿಗೆ ಅಂಚಾದಿತ್ತೆ ತೌತೆಗೆ ಅಂದಿನೇನು ಕಜಿಪು ಅಂತ ಒಂದುಲ್ಲೆ ತೂಕ ಇಂಚಾಪುನು ಪಂದು ಆಯ್ದು ಬೊಕ ತೂಲಿತ್ತೆ ಕಾಂಡೆ ಅಲ್ಲಿ ಸ್ಕೂಲಿಗೆ ಪೋನಾಗ ಅಪ್ರಪ್ಪ ಮಂತು ಕೊರೋಡು ಕಜಿಪು ದಾದ ಪಂಡ ಇಜ್ಜಂಡ ಅಲ್ಲಿಗೆ ನನ್ನ ಪಿದೈಡು ಕೂಡ ಬಕ್ಕ ಯಾನು ಕಜಿಪು ಉನುಪ್ಪ ಅದು ಯಾನೋರ ಕೂಡ ಸ್ಕೂಲಿಗೆ ಪೋಡಾಪುಂಡು ಕೊರಿಯರೆ ಪಂದು ಅವು ಕೂಡ ಒಂಚಿ ಎಕ್ಸ್ಟ್ರಾ ಬೇಲೆ ಮಧ್ಯಾಹ್ನ ಪೋಪಿನ ಅಂಚಾದ್ರ ಅಪರಪ್ಪ ಮನ್ಪುಗ ಪಂದು ಮಂತು ಕೊರೊಂದುಲ್ಲೆ. ಸೊ ನೆಕ್ ದಾಲೆ ಸಿಂಪಲ್ ಅದು ಒಂಜಿ ದೇದೆ ಸಾಮಾನು ಪೂರ ತೂವೊಂದುಲ್ಲರತೆ ಈಗ ಅವೇ ಸೇಪಲ ರೆಗ್ಯುಲರ್ ಮಾಮೂಲು ನಮ್ಮ ಇಲ್ಲಡಿ ಏಪಲ ಇಂಚ ಕಜಿಪ್ಪ ಆಪುಂಡು. ಸೊ ಅಂಚೆನೆ ಕಜಿಪ್ಪ ಒಂದೊಂದು ದಾಲ ಸ್ಪೆಷಲ್ ದಾಲ ಇಜ್ಜಿ. ಸೊ ಅಂಚ ತಾರೈ ಮಾತ ಯಾನ ದುಂಬುದ ನೀರ ತ್ರೆನಿ ಪೆರೇದು ಮಾತ ದೀದಿತ್ತೆ ಅಂಚಾದ ಹೆಂಗೆ ಕೊಂಚೂರು ಈಸಿ ಆಪುಂಡು ರಪ್ಪ ಮಂತ್ಪೆರ ಪೆರ ಕಜಿಪುರ ಅಂಚಾದೇನು ರೆಡಿ ಮಂತ್ ದೀದಿತ್ತೆ. ಆಯ್ದು ಬೊಕ್ಕ ಕಾಂಡೆ ನೀ ತಿಂಡಿಗೆ ಸಜ್ಜಿಗೆ ರೊಟ್ಟಿ ಮನ್ಪುಗ ಬಂದು ಸಜ್ಜಿಗೆ ಫ್ರೈ ಮಂತೊಂದುಲ್ಲೆ. ಸೊ ಸಜ್ಜಿಗೆ ಫ್ರೈ ಮಂತದ್ದು ಸಜ್ಜಿಗೆ ರೊಟ್ಟಿ ಮಂತ್ರ ಒಂಚೂರು ಕ್ರಿಸ್ಪಿ ಆದ ತಿನಿಯರೆ ಎಡ್ಡೆ ಆಪುಂಡು ಅಂಚಾದ ಸಜ್ಜಿಗೆ ರೊಟ್ಟಿನ ಫ್ರೈ ಮಂತದ್ದು ಫಸ್ಟ್ ಇದು ಆಯ್ದು ಬೊಕ ತೌತೆನ ಪೂರ ಬೇಯ್ಪೆರೆ ಆಯ್ದು ಬೊಕ ಕಡ್ಲೆನ ಪೂರ ಕುಕ್ಕರ್ಡ್ ಪೂರ ಪಾರ್ದು ದೀತೆ ಆಲ್ರೆಡಿ ಅಮಸರ ಮಂತದ್ದು ಎನ್ನ ಬೇಲೆ ಆವೊಂದುಂಡು ಐತ ನಡುಟೆನ್ನ ಒಂಜಿ ಲಾಗ್ ಲಾವೊಂದುಂಡು ದಾದ ಪಂಡ ಲಾಗ್ ಏಪಲ ದಾದ ಮನ್ಪುನು ಬಂದೇ ಗೊತ್ತಾಪುಜಿ ಏಪಲ ದಾದ ಪಂಡ ಇಲ್ಲದ ಉಳ್ಳೈಡೆ ಉಪ್ಪುನು ಎಂಚಿನ ಲಾಗ್ ಮನ್ಪುನು. ಸೊ ಎಂಕ್ಲ ಔಟಿಂಗ್ ಪಿದೈ ಪೂರ ಪೋಂಡ ಟ್ರಾವೆಲ್ ಪೂರ ಮಂತಿನ ವೀಡಿಯೋಸ್ ಪೂರ ಶೇರ್ ಮನ್ಪೊಲಿನಿ ಕಲಡ. ಸೊ ಡೈಲಿ ಎಂಚಿನ ಮನ್ಪುನು ಪಂದೇ ಗೊತ್ತಾಪುಜಿ ಬೊಕ ಡೈಲಿ ಅಪ್ಲೋಡ್ ಮಂತಿ ಜಡಲ ದಾದನ ಒಂಜಿ ಒಂಥರ ಬೇಲೆ ಇತ್ತಿಲಕನೆ ಆಯ್ತು ಇಂದುಲ ಒಂಜಿ ಎಂಕ್ಲೆಗ್ ಅವು ಅದ ಮಿಸ್ ಮಂತೇನ ಪಂದಾಪುಡು ಅಂಚ ಒಂಜಿ ದಾದಂಡಲ ಒಂಜಿ ಲಾಗ್ ಮನ್ಪುಗ ಪಂದು ಮನ್ಪುನು. ಆಂಡ ಏಪಲ ಎನ್ನ ಲಾಗ್ ಏಪಲ ಗೊತ್ತುಂಡು. ಸೊ ನಿಕುಲು ಈಗ ತೂವೊಂದುಪ್ಪರ್ ನಿಕುಲು ಎನ್ನ ಕಿಚನ್ ಡ್ ಎನ್ನ ಲಾಗ್ ಜಾಸ್ತಿ ಅದು ಮಂತೊಂದುಪ್ಪುವೆ ಅನ್ಪಗ ಪಿದೈ ಪೂರ ಇತ್ತೆ ಸಂಡೇ ಇತ್ತನ ಇಂಚ ಪೂರ ಪೋರೆತ್ ನಾನು ಶೇರ್ ಮನ್ಪು ವೀಡಿಯೋನ ಪೂರ. ಸೊ ಅಂಚ ಇತ್ತುಲಿ ಸಜ್ಜಿಗೆ ರೊಟ್ಟಿಗೆ ಎಂಚಿನ ಪಂಡ ಯಾನು ಸುರುಕು ತಾರೈ ಅಂಚೆನೆ ಸಿಂಪಲ್ ಬೇಸಪ್ಪು ಉಪ್ಪು ಪೂರ ಪಾರ್ದು ಸಜ್ಜಿಗೆನ ಪೂರ ಮಿಕ್ಸ್ ಮಂತದ್ದು ಕೈಪುನು. ಸೊ ಸ್ವೀಟ್ ಬೋಡಾಂಡ ಯಾನು ಇಂಚ ಮನ್ಪುನು ದಾಯ ಪಂಡ ಯಾನು ಜಾಸ್ತಿ ಅದು ಇಂಚ ಸ್ವೀಟೇ ಮನ್ಪುನು ಮೌಲ್ಯ ಸಜ್ಜಿಗೆ ಪಂಡನೇ ಅಲ್ಲಿಗೆ ಒಂಚೂರು ದೂರ ಅಲ್ಲಿ ಎಬ್ಬಾ ಅಂದು ಪನ್ಪಲು ಅದಕ್ಕೋಸ್ಕರ ಅಲ್ಲಿಗೆ ಸ್ವೀಟ್ ಮನ್ಪುನು. ಸ್ವೀಟ್ ಬೊರ್ಚಡ ನೀರುಳ್ಳಿ ಅಂಚ ಕಾಯಿ ಮುಂಚಿ ಪೂರ ಮೂರ್ದುಲ ಮನ್ಪೊಲಿ ಸಜ್ಜಿಗೆ ರೊಟ್ಟಿ. ಸೊ ಯಾನು ಸ್ವೀಟ್ ಬೋಡತ್ತೆ ಅದಕ್ಕೋಸ್ಕರ ಬೇಸೊಪ್ಪುಲ ಬಕ ತಾರೈ ಮಾತ್ರ ಮಿಕ್ಸ್ ಮಂತಿನ ಸಕ್ಕರೆ ಪೂರ ಪಾಡ್ದು. ಸೊ ಮಸ್ತ್ ಎಡ್ಡೆ ಆಪುಂಡು ನಿಜವಾಗ್ಲ ಸಜ್ಜಿಗೆ ರೊಟ್ಟಿ ಆಂಡ ಎನ್ನ ಮೌಲ್ಯಗ ಮಾತ್ರ ಸಜ್ಜಿಗೆ ರೊಟ್ಟಿ ಜಪ್ಪುಜಿ ಅಲ್ಲಿಗೆ ಕೋಪನೆ ಬರ್ಪಿನಿ ಕಾಂಡೆ ಸ್ಕೂಲಿಗೆ ಪೋಪುನ ಟೈಮ್ ಪೂರ ಅಲ್ಲಿಗೆ ತಿಂಡಿಲ್ಲ ಅಲ್ಲಿಗೆ ಇಷ್ಟನ ಅವೇ ಇಲ್ಲಡು ಕುಲ್ದಿತ್ತುಂಡದು ಎಂಚಿನ ಪೂರ ಮಂತುಕೊಂಡ ಮೇಲೆ ಆನೆ ತಿನ್ನೋ ಒಂದು ಕುಲ್ಲು ಅಲ್ಲಿ ಇಷ್ಟ ಇಜ್ಜಡಲ್ಲ ಅವೇ ಸ್ಕೂಲು ಪೋನಾಗ ಅಂಚನೆ ಅರ್ಧ ತಿಂದದ್ದು ಅರ್ಧ ಪತ್ತದು ಪೋಪಲ್ ಪ್ಲೇಟ್ ಪೂರ ಕರೆಕ್ಟ್ ತಿನ್ಪುನೆ ಇಜ್ಜಲು ಅಂಚ. ಸೊ ಇತ್ತೇನು ತಿಂಡಿ ಮಂತೊಂದುಲ್ಲೆ ಕಾಂಡೆದ ಐತೊಟ್ಟಿಗೆ ಕಜಿಪುಲ್ಲ ಅಲ್ಪ ಬೇಯರೆ ದೀತೆ. ಸೊ ಮಸಾಲ ಮತ ಕಡೆದು ಮತ ಆಂಡ್
ಬಕ್ಕೆ ಎನ್ನೈತೆ ಪೂರ ಬೇಲೆ ಆಂಡ್ ಕಿಚನ್ಡ್. ಸೊ ಅಲೆಗ್ ರೆಡಿ ಮನ್ಪುನು ಕೊರ್ಪಿನ ನೆಪಟ್ ಉಂಡತೆ ಎನ್ನಲ ಕಾಂಡೆದ ಬೇಗ ಕಜಿಪು ತಿಂಡಿಪುನ ಉಪ್ಪು ಪೂರ ಬೇಗ ಬೇಗ ಆಪುಂಡು. ಈಜಂಡ ಈ 2 ತಿಂಗಳ್ಡು ಉಂಡತೆ ಮಸ್ತ್ ಉದಸ್ಸಿನ ಒಂದಿತ್ತುಂಡು ಒಂಚೂರು ಮನ್ಪುನು ಮೆಲಾನೆ ಮನ್ಪುನು ಒಂಚೂರು ಕುಲ್ಲುನು ಒಂಚೂರು ಮನ್ಪುನು ಅಪಗೆನ್ನ ಬೇಲೆನೆ ಬೇಗ ಬೇಗ ಆವೊಂದಿತ್ತುಜಿ. ಸೊ ಇತ್ತೆಲೆ ಸ್ಕೂಲ್ ಪೋಯರುಂಡತೆ ಅಂಚಾದ್ ಎನ್ನ ಅಡಿಗೆಲ ಬೇಗ ಬೇಗ ಆದುಂಡತೆ ಕಿಚನ್ ಫುಲ್ ಕ್ಲೀನ್ ಆದ್ ಆಪುಂಡು. ಆಯ್ರ್ದ್ ಬಕ್ಕ ದಿತ್ಯನ ಬೇಲೆ ಸ್ಟಾರ್ಟ್ ಮಂತೊಂದುಲ್ಲೆ ದಿತ್ಯನ ಕುಜ್ಜಲಿಗ್ ಎಣ್ಣೆ ಪಾಡೊಂದುಲ್ಲೆ ತುಲೆ ಕುಜ್ಜಲಿ ಏತ್ ಬೈದ್ಂದ್ ತುಲೆ ಒಂಚೂರು ಪೂರ ಯಾ ಲಾಸ್ಟ್ ಟೈಮ್ ಎಣ್ಣೆ ಮಂತಿತ್ತಿನ ನಿಕ್ಲೆಗ್ ವೀಡಿಯೋ ತೋಜ್ಪಾದಿತ್ತೆ ಅವೇ ಎಣ್ಣೆನ್ ಯಾನ್ ದಿತ್ಯ ಯೂಸ್ ಮನ್ಪುನು. ಸೊ ಅಲ್ನ ಕುಜ್ಜಲ್ ದೆತ್ತಿ ಬಕ್ಕೆ ಆಯ್ರ್ದಿಂಚ ಅವೇನೆ ಎಣ್ಣೆನ್ ಅಲ್ಲಿಗ್ ಯೂಸ್ ಮಂತುತ್ತುಲ್ಲೆ ತುಲು ಮಸ್ತ್ ಬೇಗ ಗ್ರೋ ಆಯ್ಲಕ ತೋಜೊಂದಿತ್ತುಂಡು. ಬೇಗ ಬೇಗ ಕುಜ್ಜಲ್ ಬರೊಂದುಂಡು ಅಲ್ಲಿಗ್ ಅಂಚ ಆಯ್ರ್ದ್ ಬಕ್ಕ ಇತ್ತೆ ಅಲ್ಲಿಗ್ ಎಣ್ಣೆ ಪೂರ ಪೂಜಿದ್ ಕುಲ್ಲದುಂಡು. ಇತ್ತೆ ಆಯ್ರ್ದ್ ದುಂಬು ಎಣ್ಣೆ ಒಂಜಿ ಪೂರ ಕ್ಲೀನಿಂಗ್ ಮನ್ಪುನ ಪೂರ ಮಂತ್ದ್ ಅರ್ತದ್ ಒಚ್ಚಿದ್ ಪೂರ ದೀಕ ಪಂದ್. ಸೊ ಯಾನ್ ಏಪಲ ಬೇಗ ಅರ್ತದ್ ಒಚ್ಚುನು ಬಕ್ಕ ಅಲಿನ್ ಮೀಪೊವನು ಆರಾಮಡ್ ಪಂಡ ಅಡಿಗೆ ಪೂರ ಬಕ್ಕ ಮನ್ಪರೆ ಸ್ಟಾರ್ಟ್ ಮನ್ಪುನು. ಎನ್ನ ಫಸ್ಟ್ ಅಡಿತದ್ ಒಚ್ಚುನ ಪೂರ ಬೇಲೆ ಇತ್ತೆ ದಾದ ಪಂಡ ಮೌಲ್ಯಗ ಸ್ಕೂಲ್ ಸ್ಟಾರ್ಟ್ ಆಯ್ ಬಕ್ಕ ಅಡ್ಪುನ ಒಚ್ಚುನ ಬೇಲೆ ಎಂಕ್ ಟೈಮ್ ತಿಕ್ಕುಜಿ ಫಸ್ಟ್ ಐಕ್ ಪೋಯರೆ ಐಕೋಸ್ಕರ ಏನ ಅಕ್ಲೆಗ್ ಬರಿತ ಕಡುಪುಡ್ದೆ ಬಕ್ಕನೆ ಮನ್ಪರೆ ಪೋಪಿನಿ ಯಾನ್. ಅಂಚ ಇತ್ತೆ ಹಸ್ಬೆಂಡ್ ಚಾ ಪಾಡ್ದ್ ಆರ್ಲ ಡ್ಯೂಟಿಗೆ ಪೋದಾಂಡ್ ಆಯ್ರ್ದ್ ಬಕ್ಕ ಇತ್ತೆ ಮಂತೊಂದುಲ್ಲೆ. ಸೊ ಉಂದು ಅರ್ತದ್ ಒಚ್ಚಿದಾಯ್ ಬಕ್ಕ ದಿತ್ಯನ್ ಮೀಪದ್ ಜೊಪ್ಪುಡಾದ್ ಬುಂಡ ಬೊಕ ಒಂಜಿ ಸೌಂಡುಲ ಉಪ್ಪುಜಿ ಎನ್ನ ಬೇಲೆ ಮನ್ಪುನ ಅಲಾರಾಮಡ್ ಜೊಪ್ಪುವೊಲು ಅಲ್ಪ. ಅಂಚ ಅದೇ ಯಾನ್ ಬೇಗ ಬೇಗ ಮಂತುದು ಅಲ್ಲಿನ್ ಫಸ್ಟ್ ಮೀಪಗ ಪಂದ್. ಸೊ ಇತ್ತೆ ಮಂತೊಂದು ಓಕೆ ದಿತ್ಯಗ್ ಪೇರ್ ಬೆಚ್ಚ ಮಂತ್ ಕೊರ್ಂಡ ಆಲ್ ಅವೆನ್ ಪಾರ್ದ್ ಜೊಪ್ಪುವೊಲು ಐಕ್ ಒಂಚೂರು ಮಂಜಲ್ದ ಪೊಡಿಲ ಕಲ್ಸಕ್ಕರೆಲ್ಲ ಪಾರ್ದ್ ಪೇರ್ ಕೈತುದು ಕೊರ್ಪಿನಿ ಪ್ಯಾಕೆಟ್ದ ಪೇರೆ. ಸೊ ಪೆತ್ತದ ಪೇರ್ ತಿಕ್ಕುನ ಎಡ್ಡೆ ಅವು ತಿಕ್ಕುಜಿ ನಾಡೊಂದು ಪೋಪಿನ ಓಲ್ ತಿಕ್ಕುನ ಅಂದ್ಲ ಗೊತ್ತುಜಿ. ಅಂಚಾದ್ ಪ್ಯಾಕೆಟ್ ಪೇರೆ ಬೆಚ್ಚ ಮಂತುದು ಒಂಚೂರು ಮಂಜಲ್ದ ಪೊಡಿ ಪೂರ ಪಾರ್ದ್ ಕೊರ್ಪಿನಿ ತುಲೆ ಅಲಿಗ್ ಅವೆನ್ ಪಾರ್ದ್ ಜೊಪ್ಪುವೊಲು ನನ ಎನ್ನಲ ಫ್ರೆಶ್ ಅಪ್ ಆಂಡ್ ಸೊ ಒಂತೆ ಫ್ರೀ ನನ. ಅಂಚಾದ್ ಯಾನ್ ಲಾಸ್ಟ್ ಟೈಮ್ ಒಂಜಿ ಮೆಟೀರಿಯಲ್ ಪರ್ಚೇಸ್ ಮಂಜಿನ ತೂದುಪ್ಪರ್ ನಿಕುಲು ಐಟ್ ಒಂಜಿ ಪ್ಯಾಂಟ್ ಸ್ಟಿಚ್ ಮನ್ಪರೆ ಪಂದ್ ಈತೆ ಕೊಲ್ದೆ. ಸೊ ಎಂಕ್ ಒಂತೊಂದು ಸ್ಟಿಚಿಂಗ್ ಗೊತ್ತುಪ್ಪುನೆದ ಹತ್ರ ಎಂಕ್ ಯಾನೆ ಕೊಲ್ಲೊಂದುಪ್ಪೆ ಎನ್ಕ್ ಬೋಡಾಯಿನ ಪ್ಯಾಂಟ್ ಟಾಪ್ ಬೊಕ ಜೋಕ್ಲೆಗ್ ಬೋಡಾಂಡ ಎಲಿಲ್ಯ ಅಂಗಿ ಅಕ್ಲೆಗ್. ಸೊ ಯಾನ್ ಏಪಲ ಸ್ಟಿಚ್ ಮಂತೊಂದುಪ್ಪೆ ಇಂಚ ಫ್ರೀ ಇಪ್ಪುನಗ ಮಾತ. ಸೊ ಮಸ್ತ್ ಏಪಲ ಇಜ್ಜಿ ಒರೊರ ಮಾತ್ರ ಮಸ್ತ್ ಉದಸಿನ ಆಪಿನಿ ಮಿಷಿನ್ ಒಡ್ಲ ಕುಲ್ಲರೆ. ಸೊ ಟೈಮ್ಲ ತಿಕ್ಕುಜಿ ಏಪಲ. ಸೊ ಎಂಕ್ ಮಸ್ತ್ ಇಂಟ್ರೆಸ್ಟ್ ಕುಲ್ಡ ಮಂತುದು ಬುಡ್ದೆ ಏಪಲ ಫಿನಿಶ್ ಮಂತುದೆಲ ಆಪುನು ಓಲ. ಸೊ ಅಂಚ ಇಜ್ಜಂಡ ಬೋರು. ಸೊ ಫೈನಲ್ ಎನ್ನ ಪ್ಲಾಜೋ ಪ್ಯಾಂಟ್ ಆಂಡ್ ತೂವೊಲಿ ನಿಕುಲೆಗ್ ತುಲೆ ಇಂಚ ಆತುಂಡು. ಸೊ ಮಸ್ತ್ ಖುಷಿ ಆಂಡ್ ಸರಿ ಆತುಂಡು. ಸೊ ನಮಕ್ ತುಲೆ ಇಂಚ ಪೂರ ಎಲ್ಲೆಲ್ಯ ಕಲ್ತನ ಉಂಡತೆ ನಮಕ್ ಬೋಡಾಂಡ್ ನಮಕ್ ಸ್ಟಿಚ್ ಪೂರ ಮನ್ಪೊಲಿ ಪಿದೈಡ್ ಪೂರ ಕೊಲ್ಲರೆ ಕೊರ್ಪಿನೇಕ್ ಅಂಚ ಇಂಚನೆ ನಮಕ್ ಸ್ಟಿಚ್ ಮನ್ಪೊಲಿ. ಸೊ ಯಾನ್ ಆಲ್ಮೋಸ್ಟ್ ಪೂರ ಸ್ಟಿಚ್ ಮನ್ಪುವೆ ಜೋಕ್ಲೆಗ್ ಡ್ರೆಸ್ ಟಾಪ್ ಪೂರ ಒಂಜಿ ಬ್ಲೌಸ್ ಮಾತ್ರ ಕಷ್ಟ ಆಪಿನಿ. ಸೊ ಅವೆಲ್ಲ ಒಂಜಿ ಕರೆಕ್ಟ್ ನನ ಕಲ್ಪರೆ ಪೋಡು
ನನ್ನೆಲ್ಲ ಜಾಸ್ತಿ ಕಲ್ಪೊಡು ತೂವೋಡು ಆಂಡ ಟೈಮ್ ತಿಕ್ಕುಜಿ ಪೋರೆ ಪಂದ್ ಅಂಚ ಬೊಕ್ಕ ಬಾಲೆ ಇಲ್ಲೆತ ಪಂದಿತ್ತೆ ಓಲ ಯಾನ್ ಮಂದಿಜಿ ನನ ಸ್ಟಾರ್ಟ್ ಮನ್ಪೊಡು ಪೂರ ಎನ್ನ ಪೆಂಡಿಂಗ್ ಉಂಡು ಕೆಲವು ಡ್ರೀಮ್ ಪೂರ ಅಂಚ ಸೊ ಫೈನಲಿ ಇತ್ತೆ ಮನಸ್ಸು ಮಂತೊಂದುಲ್ಲೆ ಮಧ್ಯಾಹ್ನ ಆಂಡ್ ಕಡ್ಲೆ ಬಕ್ಕ ತೌತೆದ ಕಜಿಪ್ಪು ಸೊ ಏರ್ ಮಾತ ಮಂದರ ಅಂದ್ ಗೊತ್ತುಜಿ ಯಾನ್ ಮಾತ್ರ ಫಸ್ಟ್ ಟೈಮ್ ಅಂತೀನಿ ತೌತೆ ಬಕ್ಕ ಕಡ್ಲೆ ಇನಿ ನಿಜ ಪನೊಡ ಅಂಡ ಟೇಸ್ಟ್ ಎಡ್ಡೆ ಉಂಡು ದಾದ ಪಂಡ ಒಂಚೂರು ಖಾರ ಆತುಂಡು ಆತೆ ಇನಿತ ಎನ್ನ ಕಜಿಪ್ಪು ಮಸ್ತ್ ಎಡ್ಡೆ ಆತುಂಡು ಮಾತ್ರ. ಸೊ ಇನಿತ ವೀಡಿಯೋ ಈತೆ ಬಕ್ಕ ಮೌಲ್ಯನ್ ಸ್ಕೂಲ್ ಉಡ್ಲೆತುಂಡು ಬರ್ರೆ ಇತ್ತಂಡು. ಸೊ ಆನಿ ದಾಯೆ ಹಸ್ಬೆಂಡ್ ಪಿದೈ ಪೋದಿತ್ತೆರ್ ದೂರ ಅರೆಗಿನ ಇಲೆತುಂಡು ಬರ್ರೆ ಟೈಮ್ ತಿಕ್ಕುಜಿ ಎಂಕ್ ಪೋವ ಬಂದೆರ್ ಅಂಚ ಯಾನ್ ಮಧ್ಯಾಹ್ನಗ 3:15 ಸ್ಕೂಲ್ ಬುಡ್ಪಿನಿ. ಸೊ ಅಲೆನ್ಲ ಪೋದುಲೆತೊಂದು ಬತ್ತೆ. ಸೊ ಇನಿತ ಎನ್ನ ಇಡೀ ರೊಟೀನ್ ಟೈಮ್ ಡೇ ಇನಿ ಯಾನ್ ಇನಿ ಕಡೆ ಶೇರ್ ಮಂದೆ. ಸೊ ಇನಿತ ಈ ವಿಡಿಯೋ ಇಷ್ಟ ಲೈಕ್ ಮನ್ಪುಲೆ ಅಂಚೆನೆ ಶೇರ್ ಮನ್ಪುಲೆ ನನ್ನಲ ಏರ್ ಮಾತ ಸಬ್ಸ್ಕ್ರೈಬ್ ಮಂಜರ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಸಪೋರ್ಟ್ ಮನ್ಪುಲೆ. ಸೊ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ. ಬೈ ಬಾಯ್, ಟೇಕ್ ಕೇರ್.